ಇಲ್ಲದಾತಿನ ತರಕಾರಿ ಎಡ್ಡೆ ಮುಂಚಿದ ಉಂಡು ಬೊಕ್ಕ ಕಾಣಾಜೆ ಪೆಲಕ್ಕಾಯಿ ಗಮ್ಲೆಸ್ ಬಂಜಿ ಎಲ್ಲಿಯ ದೈಟೆ ಕುಕ್ಕಾತಂತುಲೆ ಅಲ್ಪ ಅಂಚಿ ಸೈಡ್ಲ ಉಂಡು ಪಿಜಿನುಂಡು ಮಗ ಇಟ್ಟೆ ಬೊಚ್ಚಿ ಬಾ ಬಾ ಮಗ್ಗ ಜೋಜಾ ಹ್ಞೂ ಚಿಕ್ಕಿ ಅಣ್ಣ ಮಗಳು ಉಪ್ಪು ಮುಡಿ ಆತಾ. ಬೆಂಡೆಕಾಯಿ ಬೆಂಡೆಕಾಯಿ ದಪ್ಪದಲ್ಲಿದೆ. ಹಾ. ದೊಡ್ಡ ಬೆಲ್ಲ ಬೆಲ್ಲ ದಪ್ಪದಲ್ಲಿದೆ. ಎಲ್ಲಿ ಡಬ್ಬದಲ್ಲಿ ಕುಕ್ಕು ಬಾರಿಸೋಕುಂಡ ಹ್ಞೂ ಎಕಡೆ ಕುಕ್ಕು ತಿನ್ನೊಂದು ಎಲ್ಲಾರು ಹಾಂ. ದಿನಕ್ಕೊಂಜಿ ನೂತ್ತೈವ ಬೂರುಂಡು. ಆಂಡ್ ಹಾಯ್ ಮಾತೆರ್ಗ್ಲ ನಮಸ್ತೆ. ಇನಿ ಇಲ್ಲಾಡು ಅಗೇಲುಂಡು ಅಂಚಾದ ಮಾತೆರ್ಲ ಬೈದೆರ್ ಅಮ್ಮು ಮುರಾನೆ ಬೈದಾಲ್ ಒಟ್ಟಿಗೆ ಎಂಚಿನ ನಿಕಲ್ ಕನ್ನಡ ವ್ಲಾಗ್ಲ ತೂವೊಂದು ಬಲ್ಲೆ ಲಚ್ಚಗು ಕುಜಲ್ ಮಾತ ದೆಪ್ಪದ ಪಂಡ ಮುಡಿ ಶಾಸ್ತ್ರ ಕೊರ್ನಿ ಮುಲ್ಪ ಧರ್ಮಸ್ಥಳಡ್. ಸೊ ಅವೆನ್ ಮಾತ ತೂಲೆ ಮಿಸ್ ಮಲ್ಪಂದೆ. ಅಂಚನೆ ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜಾರ್ ದ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತ ವೀಡಿಯೋ ತೂಲೆ ಅಂದ್ ಪನೊಂದು ಬಲೆ ಇನ್ನಿತ ವೀಡಿಯೋ ಶುರು ಮನ್ಪುಗ. ಇನಿ ಕಂಪ್ಲೀಟ್ ವ್ಲಾಗ್ ಅಗೇಲ್ದ ಅಗೇಲ್ದ ಅಂದು ಪೂರ ಬಲಸ್ನ ಪೂರ ಪಾಡುಚಿ ಇಲ್ಲಡ್ ಎಂಚ ಮಲ್ಪ ಬಂದು ಬೊಕ್ಕ ಅವೆನ ಮುಲ್ಪ ಜೋಕುಲು ಮಾತ ಉಲ್ಲೆರ್. ಸೊ ಅಕಲ್ನೊಟ್ಟಿಗೆ ಒಂಜಿ ಆತ್ ವೀಡಿಯೋಸ್ ಓಕೆನಾ. ಬಲೆ ವೀಡಿಯೋ ಶುರು ಮನ್ಪ. ಇಲ್ಲದಾತಿನ ತರಕಾರಿ ಬಸಳೆ. ಪೀರೆ ಆತಂಡು ಪೀರೆ ಎಲ್ಲಿ ಬೊಕ್ಕ ಮನೋಲಿಂಡು ಬಾವನ ನರ್ಸರಿ ತೋಪ ಬನಿಗೆ ತುಳು ವ್ಲಾಗ್ ಪಾರ್ದು ಜನ ತುಳಿ ಇಡೀ ಬಾವನ ನರ್ಸರಿ ಅಂಚಿ ಕಂಗುದ ಉಂಡು ಎಡ್ಡೆ ಮುಂಚಿದ ಉಂಡು ಬೊಕ್ಕ ಕಾಣಾಜೆ ಪೆಲಕ್ಕಾಯಿ ಗಮ್ಲೆಸ್ ಬೊಕ್ಕ ಐದು ಆಪೆಕ್ಲ ಉಂಡು. ಒಯ್ಟೆ ಪೋಪುನ ಗೊತ್ತುಜಿ ಒಯ್ಟೆ ಹೋಗ್ನಿ ಅಂಚಿದ ಬಾರೆ ನಿಕ್ಲೆ ಒಂಜಿ ಕುಕ್ಕುದ ದೈ ತೋಪವೆ ಉಂತ್ಲೆ ಮುಳಂಜಿ ಎಲ್ಲಿಯ ದೈಟೆ ಕುಕ್ಕಾತಂತುಲೆ ಅಲ್ಪ ಅಂಚಿ ಸೈಡ್ಲ ಉಂಡು. ಈಗಲೇ ಬೋರ್ಡ್ ಇತ್ತಂಡ ಕಮೆಂಟ್ ಪಾಡ್ಲೆ. ಅಂದು ನೇಲೊಚ್ಚಿ ನೇಲೊಚ್ಚಿ ಲಕ್ಕ ತುಲೆ. ಒಂಜಿ ಅಂದು. ಕೊಕ್ಕು ಕೊಯ್ಯೋಚೆ ನರ್ಪೇರು. ಅಪ್ಪನ ಪರ್. ಲಚ್ಚನ ಬೇಲೆ ಬೇತನೆ ಉಂಟು ಮುಳು ಲಚ್ಚನ ಕುಜಲ್ ಹೋಲಿಸದೇರು ಮುಡಿ ಕೊರಿಯರ್ ಎತ್ತನು ಮುಡಿ ಶಾಸ್ತ್ರ ಆತ ಹಾಕಿ ಬಂದ್ಕೊರೆ ಧರ್ಮಸ್ಥಳ ಪೋದಿತ್ತ ಆಯ್ತಾ ವ್ಲಾಗ್ ಕನ್ನಡ ಉಂಡು ತುಲಿ. ನಮ್ಮ ಭವಿಷ್ಯುಲ್ಲೇ ಭವಿಷ್ಯ ಆಯ್ತು ತಿಳಿಪೆ ಭವಿಷ್ಯ ನನ್ನಾಗ ವಾಲುರ್ತಿ ಗುಡ್ಡೆಗೆ ಬರ್ತದ ಅಲ್ಲಿ. ಓ ಅಂದ ಶೇ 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 ಶೇ. ಅಮ್ಮು ಕುಟ್ಟಿಲ್ಲ ಅಲ್ಲಿ ಮರಣಿ ಬೈದಲ್ ಇಲ್ಲಾಗ ಇಲ್ಲ ಯಾನ್ ಅಮ್ಮು ಕುಟ್ಟಿನ ಲೆಪ್ಪು ಪೂರ ಅಮ್ಮು ಕುಟ್ಟಿ ಲೆಪ್ಪುನದ ನಮ್ಮ ಮಗಲು ತುಲಿ. ಲಚ್ಚು ಬಾ ಪೋಯ್ ಲಚ್ಚು ಅಲ್ಲಿ ಗುಟ್ರಾಸಿ ಮಣ್ಣು ಗೊಬ್ಬು ನಡ ಬಾರಿ ಇಷ್ಟೇ ಲಚ್ಚು ಬಾ ಮಗ ಪೋಯ್ ಚಪ್ಪಲ ಅರ್ಜಲ್ಲ ಬಲೆ ಮಗ ಪೋಯ್ ಲಚ್ಚು ಮಗ ಲಚ್ಚು ಹಾಯ್ ಲಚ್ಚು ಲಚ್ಚು ಹಾಯ್. ಆ ಮಣ್ಣು ಮಣ್ಣು பொடிகளுக்கு ತುಲಿ ಮಣ್ಣು ನೊಕ್ಕೊಂದುಲು ಪಿಜಿನುಂಡು ಮಗ ಇಟ್ಟೆ ಬೊಚ್ಚಿ ಬಾ ಬಾ ಮಗ್ಗ ಜೋಜಾ ಹೂಗೆ ಎಂಕ್ ಬೇಜಾರ್ ಲಚ್ಚನ ಕುಜಲ್ ಎತ್ತಿ ಬೊಕ್ಕ. ಸ್ವಲ್ಪ ತರಕಾರಿ ಮಾತ ತೋಜಾಯತೆ ಮುಲ್ಪ ಮನೋಳಿ ದಾದ ಉಂಡು ಮನೋಳಿ ಆತಂಡು ಯಾರ ಮನೋಳಿ ತೋಜಾಯ್ಚಿನ ಮನೋಳಿ ಆತನ ನಿಂಚ ಗೊತ್ತ ಅವನೇದ ಅಂತ ಲಂಚ್ ಕೊಪ್ಪ ಮನೋಳಿ ಆತಂಡು. ಉಪ್ಪು ಮುಡಿ ಚಿಕ್ಕಿ ಅಣ್ಣ ಮಗಳು ಉಪ್ಪು ಮುಡಿ ಆತಾ ಅಂಚಿ ಬೋ. ತಗೊಂಜಿ ಪದ್ಯ ಬನ್ನ. ಗೊತ್ತು ಗೊತ್ತಿದೆ ಬೋಲೆ. ಪನ್ಬೆ ಪದ್ಯ ನಂದಿತ್ತೇನು ವೀಡಿಯೋ ಅನ್ಕೊಂಡು ಆಫ್ ಮಂತೇವ. ತೊಂಡೆಕಾಯಿ ಬೆಂಡೆಕಾಯಿ ತೋಟದಲ್ಲಿದೆ ಪನ್ ಪನ್. ಬೆಂಡೆಕಾಯಿ ಬೆಂಡೆಕಾಯಿ ತೋಟದಲ್ಲಿದೆ. ಹಾ. ದೊಡ್ಡ ಬೆಲ್ಲ ಬೆಲ್ಲ ಡಬ್ಬದಲ್ಲಿದೆ. ಎಲ್ಲಿ ಡಬ್ಬದಲ್ಲಿ? ನಾಯಿ. ನಿಕ್ಕ ಗೊತ್ತುನ ಪದ್ಯ? ಹಾ? ರಿದಿ ಗೊತ್ತುನ ಪದ್ಯ? ನಾಯಿ ಮರಿ ಎಲ್ಲಿದೆ? ರಿದಿಗೆ ಪದ್ಯ ಗೊತ್ತುಂಡೆ? ಮೂಲೆಯಲ್ಲಿ ಇಜ್ಜ. ಮಲಗಿದೆ ಇಲ್ಲಿ. ನಿಕ್ ಗೊತ್ತುಂಡ ಬೇ? ಗೊತ್ತಿದೆ. ಈಗ ಗೊತ್ತುಜಿ? ಈ ಗಾನು ಗೊತ್ತುಂಡಾ? ಇಜ್ಜಿ. ಇಂದಾಯ ಪಾಡೊಂದುನೆ ಚಳಿ ಆಪುಂಡಾ? ಹಾ, ಪೋಯ್. ಎಸ್, ಬ್ಯಾಕ್ ಟು ಹೋಮ್. ಇಲ್ಲಾಗ ಪೋಂದಿಲ್ಲ ವಾಪಸ್. ಏಯ್, ಓ ನಾಯಿ ಬಣ್ಣ ಪೊಡಿಗೆ ಆಪುಂಡು ಮಾರ. ಬತ್ತದಲ್ಲ ರಡ್ಡಪ್ಪ. ಒಂಜಿ ಆಪೆದೆಲ್ಲದ ನಾಯಿ, ಒಂಜಿ ಎಂಕ್ಲಲ್ಲದ ನಾಯಿ. ಮಂಜ ಓಡೆ ಬಲಿಪುನು. ಮುಲ್ಪ ತೀರೆ ಪೋಂಡ ಕುಕ್ಕುಂಡು ಮಸ್ತ್ ತಿನ್ನೆರೆ. ಬೊಕ್ಕ ಜಮ್ಮುನೇರಳೆ, ಕೊಕ್ಕ, ಬೊಕ್ಕ ಹಲಸಿನ ಹಣ್ಣು ಪಂಡ ಪೆಲಕಾಯಿ ಬೊಕ್ಕ ಏನ ತಿನ್ಪುನಂಚಿನ ತಿನ್ನೆರಲ ಉಂಡು. ಇತ್ತೆ ಮಾತ್ರ ಜಮ್ಮುನೇರಳದ ಸೀಸನ್ ಆಗ್ತದ ಕಮ್ಮಿ. ಕೊಕ್ಕ ಉಂಡು. ಕೊಕ್ಕ, ಕೊಕ್ಕ ಪಂಡ ಗೊತ್ತು ನನಗೆ? ಚಾಕ್ಲೇಟ್ ಮಲ್ಪುನ ಪೂರ ಕೊಕ್ಕಾಡು. ಕೋಕೋ ಪನ್ಪೇರು, ಕೋಕೋ. ಬೊಕ್ಕ ಏನ ಪೆಲಕಾಯಿ ತಿಂದೆ ಎಂಕಲು. ಕುಕ್ಕ ಅಂತೂ ದಿನೋಲ ತಿನ್ನೊಂದಿಲ್ಲ. ಬೆಲ್ಲ ಕುಕ್ಕು ಇಂಚಿ ಟೇಸ್ಟ್ ಗೊತ್ತುಂಡೆ ನಿಕ್ಲೆ ಪೂರ ಬಾಯಿ ನೀರರ್ ಬರ್ಚಿ ಪಾನಪತಿ. ಬೆಲ್ಲ ಕುಕ್ಕು ಏತ್ ಟೇಸ್ಟ್ ಪಂಡ ಬಾವಲಿ ತಿಂದು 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 ದಕ್ಕುಂಡು. ಓಕೆ, ನಾ ಸದ್ಯಕ್ಕೆ ಇತ್ತೆ ಇಲ್ಲಾಗ ಪೋಂದಿಲ್ಲ. ಬೊಕ್ಕ ವೀಡಿಯೋ ಕಂಟಿನ್ಯೂ ಮಲ್ಪೆ. ನಮ್ಮ ಬೈದೇರು ಬೊಕ್ಕ ಮೆಗ್ದಿಲ್ಲ. ಓಕೆ, ಇರು ಬೈಜೆರ್ ನನ್ನ ಮಾತ ಬರಡತೆ. ಅತ್ತಿಗೆ ನಕ್ಲು ಅಣ್ಣ ನಕ್ಲು ಮಾತ ಉಲ್ಲೇರು ಆಲ್ರೆಡಿ. ತುಕ ಇಲ್ಲಾಗ ಪೋದು ವೀಡಿಯೋ ಕಂಟಿನ್ಯೂ ಮಲ್ಪೆ. ಇಲ್ಲ, ಯಾನ್ ಇತ್ತೆ ಕುಕ್ಕುದ ಸುದ್ದಿ ದೆತ್ತೀನಿ. ನಮ್ಮ ಕುಕ್ಕು ತಿನ್ನೋದೆಲ್ಲಿರೆ ಕಾರ್ದಿಂಚಿ ಒಂಜಿ ಚೂರು ಸ್ಟಾಪ್ ಇಜ್ಜಿ. ಅರೆಗೆ ಕುಕ್ಕು ಪಂಡ ತುಂಬ ಇಷ್ಟ. ಎಂಚಂಡಿ ಕುಕ್ಕು? ಬೆಲ್ಲ ಕುಕ್ಕು. ಹ್ಞೂ, ಎಂಕ್ಲ ಇಲ್ಲ ಕುಕ್ಕು ಬಾರಿ ಸೋಕುಂಡಾ. ಹ್ಞೂ, ಎಕಾರಿಂಚಿ ಕುಕ್ಕು ತಿನ್ನೊಂದು ಎಲ್ಲಾರು. ಹಾಂ. ಬಾ ಅಪ್ಪ, ಅಪ್ಪ ಕಾಯ್ತು ಅಪ್ಪ. ಎಂಕ್ಲನ ಇಲ್ಲಿ ಇಲ್ಲಿ. ಇಂದ. ಅಚ್ಚುಗುಲ ಬೋಡಿಗೆ ಕುಕ್ಕು ಅಮ್ಮು. ಇಂದ. ಅಲೆ ಗೊತ್ತು ಚೋಳ್ದೆತ್ತನ ತಿಕ್ಕು ಅದೇ ಪೋ ಕುಕ್ಕುದ ತಿನ್ಪುನ ರಬ್ಸುದಿಲ್ಲ ಅವಳು. ಅಲ್ಪ ಕುಕ್ಕು ತಿನ್ನೊಂದಿಲ್ಲ. ಅಡೆಗೆ ಪೋಯ್ ಅಮ್ಮ ಕುಕ್ಕು ತೊಲೆ. ಕುಕ್ಕು ತಿನ್ಪುನೆ ಪತ್ತು ತಿಂದೇರಿಗೆ ಅಕ್ಕ ಒಂದು ಅತ್ತಿಗೆ ಪತ್ತು ಕುಕ್ಕು ತಿಂದನ ಅತ್ತಿಗೆ ಅಂದೆ. ತಿಂದೇರೆ, ತಿಂದಾರೆ ಸತ್ಯ ತಿಂದೇರ ಪತ್ತು ಕುಕ್ಕು. ಅವರು ಎರಡು ತಿಂದು. ಒಂದು ತುಳುವೆ ತುಳುಟೆ ಬಾತೇರು. ಏ ತಿಂದೇರು? ಲಡ್ಡು. ಅಡ್ಡ ಈ ತಿಂದ. ನಾನೇ. ಆಯಗ ತಿನ್ಯಾರು ಪೂಜಾರಿ ಒಂಜಿ ಕುಕ್ಕು ತಿಂದು ಯಾರು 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 ಸೀತ ಆಪುಣು. ಆರು ಮಾತ್ರ ಪತ್ತು ಕುಕ್ಕು ತಿನ್ಪೇರು. ಒಳ್ಳೆ ಕುಕ್ಕೋಣು. ಆಚೆ ತಿಂತೇನೆ. ಒಳ್ಳೆ ತಿಂದಿದ್ದೈತನ. ಕುಕ್ಕುನ ಆಚೆ ತಿಂತೇನೆ. ಹಾಂ, ಬರ್ಚಿ ತಿನ್ಲೆ ನಿಕ್ಲಿ. ಬಾಲ್ದಿರುಂಡಾ ಓಂಡುದುಕ ನಮ್ಮ ಆತನ ಕೈಟು ಕುಕ್ಕೆ. ಬೆಲ್ಲ ಬೆಲ್ಲ ಕುಕ್ಕು ಸೋಕು ದೆಕ್ಕೊಡಿತ್ತೆ. ಬುಡ್ಪಲೆ ಬುಡ್ಪದು ಪಲೆ. ಮರದಲ್ಲಿ ಆದ ರುಚಿ ರುಚಿಯಾದ ಒರಿಜಿನಲ್ ಮಾವಿನ ಹಣ್ಣು. ತುಳುವೆ, ತುಳುವೆ. ಯಾವುದೇ ತುಳುವೆ. ಈಟ್ ಇದು ತುಳುಟೆ ಮಾತಲ್ಲ, ತುಳುಟೆ ಮಾತಲ್ಲ. ತೂಲ ಈಟ್ ಗೀಟ್ ಪಾಡಂದೆ. ಆತಿನ. ಶುದ್ಧ ಮಾವಿನ ಹಣ್ಣು. ದಿನಕ್ಕೆ ದಿನಕ್ಕೊಂದು ನೂತ್ತೈವ ಬೂರುಂಡು. ಆ ಆಂಡ್ ಮಾತ ಬರ್ಪೇರ ಅಂದಿತ್ತಿಲ್ಲ ಮಕ್ಕಳಿಗೆ. ಪಾಲೆ ಬೊಲ್ಪುಗೆ ಫುಲ್ಲು ಸಭೆ ಆರ್ಪುಂಡು ಪೆಜ್ಜಾರೆ. ಹಾ. ಬೊಕ್ಕ ಲಚ್ಚುಲ್ಲದ ಧರ್ಮದಲ್ಲ ಇಡೀ ಕುಕ್ಕು ತಿಂದದ್ದು ಫುಲ್ ಆತನು. ಏನ ಅತ್ತಿಗೆ ಒಲ್ಲೇರು, ಅಕ್ಕ ಒಲ್ಲೇರು. ಬೇರೆ ಇಂಕ್ಲಾಗಿತ್ತೆ ಕಾಮಿಡಿ ಪೀಸ್ ಆತೀರು. ಹಾ, ಇತ್ತೆ ಟೀಚರ್ ಒಂದು ಕಾಮಿಡಿ ಪೀಸ್ ಆತೀರು ಇಂದು. ಅರೆ ಗೊತ್ತು ನನ್ನ ಜಾವು ಕಾಮಿಡಿ ಪೀಸ್. ಇದು ಎನ್ನ ಮರ್ಮಲು, ಮರ್ಮಲು ಏಕೈಕ ಒಡ್ತಿಯ ಮರ್ಮಲು. ಇಂದು ಗೊತ್ತುನತ ಅಮ್ಮುಗುಟ್ಟಿ ಅಲ್ಪ ಅಲ್ ಯಾನಲ್ಲ ಲೆತ್ತು ಲೆತ್ತು ಮಾತಾರಲ್ಲ. ಅಮ್ಮುಗುಟ್ಟಿದ್ ಲೆಪ್ಪುನೆ. ಮುಕ್ಲು ರಡ್ಡ್ ಜನ, ನಿಕ್ ಮುಕ್ಲೆನ ರಡ್ಡ್ ಜನ ಸ್ಟೋರಿ ಪನ್ಪೇನ್ ಅಂದ್. ವಿಷ್ಣುಲ ಲಕ್ಷ್ಮೀ ಲಾಗ ನಿಕ್ಲು ಯಾರು ಜೆತ್ತುದಿರಲ್ಲ ವಿಷ್ಣುಲಕ ಅತ್ತ. ನಿಕ್ಲೆಗ್ ನಿಮ್ಕುಲ ರಡ್ಡ್ ಜನತ ಸ್ಟೋರಿ ಪನ್ಪಿ. ಮುಕ್ಲು ಬಾಯಿಕೆಗ್ ಓತುನು, ಮುಕ್ಲೆಗ್ ಬಸ್ ಇಜ್ಜಿ, ಬಸ್ ಇಜ್ಜಿ ಪಂಡದುಂಡತ್ತ. ಕಲ್ಲಡ್ಕ ಮುಲ್ಪ ಕಬಕರ್ದ್ ಸೀದಾ ಬಿ ಸಿ ರೋಡ್ ಪೋಪುನದಲ್ಲು. ಕಬಕರ್ದ್ ಸೀದಾ ವಿಟ್ಲಗ್ ಹೋದು, ವಿಟ್ಲರ್ದು ಬಿ ಸಿ ರೋಡ್ ಹೋಗ್ತೇನೆ ಸುತ್ತಾದು. ಏತಂಟೆ ಎತ್ತುದನೆ? ಏತಂಟೆ ಎತ್ತುದಾರ? ಬಲ್ನೆ 12ಕ್ಕೆ ಎತ್ತುದಾರೆ. ಮುಲ್ತು ಪೋತನೆ 10 ಗಂಟೆಗೆ. 11 ಗಂಟೆ, 11 ಗಂಟೆ ತುಂಬ ಹೋತಾರು. ಹಾಂಡಲ ಸುತ್ತು ಸುತ್ತಾದು ಪೋತಾರೆ. ಒಯ್ಟ್ ಪ್ರೈವೇಟ್ ಇನ್ನ? ಗವರ್ಮೆಂಟ್ ಪೋಯಿ ನಾನು ಮುಲ್ಪದ ಮುಲ್ಪ ತಿರ್ತು ಮೂಲು. ಓಲ್ ಓಲ್ ನೆಲಟ್ಟಿಗೆ ಐಕೆ ಬನ್ನಿ ಅನ್ನಾರು. ಕಾಮಿಡಿ ವೀಸುಂದು. ರಿಕ್ಷಾ ಡೋಯ್ನ? ಪೋದು ಅಲ್ಪ ಅರ್ಧ ಇಟ್ಟು ಬಸ್ ಇಟ್ಟು ಪೋಯಿ. ಅಬ್ಬ ಅವಳ ಯಾನು ಯಾನು ಬರ್ತದೆ ಎದುರು ಬೇಗ ಬರ್ರೆ. ಕಾಸು ಬರ್ತದೆ ನೊಟ್ಟಿಗೆ ಬಿಡ. ಕಾಸು ಪೂರ ಮೇಲ್ಡ ಕುರ್ದಿತ್ತೇತ ಎಂಚಲ. ಮೇರು ಪಾಶ್ ಅತೆ, ಆರ್ ಪಾಶ್ ಅತ್ತ, ಆರ್ ಕಾಸ್ದಾರು ಅತೆ. ಅತ್ತಿಗೆ, ಆರ್ ಕಾಸ್ದಾರ್, ಆಧಾರ್ ಕಾರ್ಡ್ ಬರ. ಹಾ, ಧನ್ಯ ನಮ್ಮ ಅಜ್ಜಿಲ ಲಿಪ್ಪುನ ಶಯಾನ್ಲ ಬೈದು. ಎಂಕರಾಜನೊಟ್ಟಿಗೆ ಆರು ಮೂಜಿ ಬಸ್ ಬರ್ತೀರಿ, ಮೂಜಿ ಆ ಪೋಪು ಬೇಗ ಎಂಕು ಬೋಡು ನಂದೆ ಪಾಪ. ಏರಿಗ್? ₹2 ಯಾರೇ ಕುರ್ನಿ ಎಂಕು. ₹2 ஒரு ಏರಿಗೆ ಬೆರಗು. ಮತ್ತೆ ಉಂಟು ಈ ಬಲ ಪಿರೋಡ ನಿಕ್ಲ ಪಾಠ ನೂರ ಯಾವು. ಬಸ್ ದೇನಾ? ಸಣ್ಣ. ಎಂತ ಪೂರ ಬೆರಡ ಕೊಡ್ತೇತ ದಾಲ ಇಜ್ಜಂಡಿ. ಎನ್ನ ಮರ್ಮಲೆ ಸರಿ ತೋಪಾಗ ಅಂಚ ಮನ್ಪೆರೆಜ್ಜಿ. ಆ ಈತೆಡ ಬತ್ತನೆ ಇಜ್ಜೋಡು. ಓ ಹೋ ಹೋ ಹೋ. ಬಲಿ ಏತ್ನೇ ಕ್ಲಾಸ್? ನನ್ನ ಎನ್ಮೂರನೇ ಕ್ಲಾಸ್ ಆತಾ. ಎನ್ಮೂರನೇ ಕ್ಲಾಸ್. ಇಂಬಲ್ ಅಂಬಲ್ ಒಂಜೆ ಲಕ್ಕ ಇಜ್ಜರ ತೀಯರ ತುಲಿ. ಇಂಬಲ್ ಮಾತ್ರ ಫಸ್ಟ್ ಪಿಯುಸಿ ನನ್ನ ಕಾಲೇಜ್. ಬಲ್ ಎನ್ಮೂರನೇ ಕ್ಲಾಸ್. ಎಸ್, ಅಗೆಲ ಅದು ವನಸಾದು ಬೊಕ ಆಂಡ್ ಇಂತ ದಿನ ಆತೆ. ಎಸ್, ಇಂತ ಬ್ಲಾಗ್ ಇದೆ. ಇಷ್ಟ ಆದ್ರೆ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ನಮ್ಮ ಸಬ್ಸ್ಕ್ರೈಬ್ ಮಂತಿನ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಪನ್ನೊಂದು ಇಲ್ಲದ ವಿಡಿಯೋ ತಿಕ್ಕಗ. ಟಾಟಾ, ಬಾಯ್, ಟೇಕ್ ಕೇರ್.